ನೆಕ್ಸ್ಟ್ ಟೀಮ್ ವೇದಿಕೆ ರೆಡಿ ಆತನು. ಸೊ ಮುನೀಶ್ ಕುಡ್ಲಾ ಕುಸಾಲ್ ಪಂಪಿನ ಒಂಜಿ ಟೀಮ್ ಇತ ರೆಡಿ ಆದ ನಿಖಿಲೆಗೋಸ್ಕರ ಬಂಜಿ ನಿಲ್ಕೆ ತೆಲಿಪಾಯರೆ ಬರೋಂದುಲ್ಲೇರು. ಸೊ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 1 ಭಾರಿ ಶೋಕ್ ಪರ್ಫಾರ್ಮೆನ್ಸ್ ಕೊಡ್ತೀನಂಚಿನ ಕುಡ್ಲಾ ಕುಸಾಲ್ ಇತ್ತೆ ಪಿರೋರ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನಿಖಿಲೆನ್ ಬಂಜಿ ನಿಲ್ಕೆ ತೆಲಿಪಾಯರೆ ರೆಡಿ ಆದ ಕಾತೊಂದುಲ್ಲೇರು. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಜೋರಾದ ಚಪ್ಪಾಳೆ ಬಡದು ಲೆಟ್ಸ್ ವೆಲ್ಕಮ್ ಮುನೀಶ್ ಕುಡ್ಲಾ ಕುಸಾಲ್ ಆನ್ ದ ಸ್ಟೇಜ್. दादा मैं दादा मैं चदुपिनी नंदंदा यान पोलीस हां ಪೊಲೀಸ್ ಅನ್ನದಾನೆ ಪೊಣ್ಣು ಎತ್ತ ಓ ದೇವರೇ ಇಚ್ಚಿನ ಸೈಪು ಈ ಸರ್ಲ ಇಚ್ಚರು ನಾನು ಎಂಕ ಆಂಪುಜಿ ಸೈತು ಹೋಯರೆ दादा मैं हूं देव देव ಮಲ್ಪೋಚಿ ಐಕ್ಯ ಬಂದ್ಬಿನಿ ದೇವರೇ ಎನ್ನಾತು ಪೊಣ್ಣುಲು ಪೊರ್ಲಾದು ಪುಟ್ಟೆರೆ ಬಲ್ಯಪ್ಪ ಶೇ ಆಪುಜಿ ಏರ್ ಬಂದಿ ಪೊರ್ಲುಂದು ಎಂಚ ಮಲ್ಪೋಚಿ ಉಂದು ಎಂಚ ಮಲ್ಪತ ಎಸ್ಐಗೆ ಫೋನ್ ಮಲ್ಪೆ ಎಸ್ಐ ಲೆಪ್ಪ ಉಂದು ಎಸ್ಐ ಬರಡು ಎಸ್ಐ ಬತ್ತ ನಿನ್ನ ಮಾತ ವಿರಿಪೊಡು ನೀ ಹಲೋ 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 ಎಸ್ ಸ್ಪೀಕಿಂಗ್ ನಮ್ಮ ಅಜ್ಜ ಬಾಂಬೆ ಕುಲದವಳು ಮಾಸಿಗೆಟಿನೆ ಹಲೋ ಸರ್ ಹಲೋ ಓಲೋಡು ಸರ್ ಯಾನಮೂಲ ಕೋರಿ ವತ್ತೊಂದುಲ್ಲ ಕೋರಿ ಮತ್ತೊಂದುಲ್ಲಾರ ಕೋರಿ ಹತ್ತು ಕೋರಿ ಆಟಾಡುಲ್ಲ ಸರ್ ಪನೀತು ಬೇಗ ಅರ್ಪರ ಸರ್ ನನಗೆ ಸರ್ ನಮ್ಮ ಕೋಡೆಂಜಿ ಕಲ್ವೆನ ಪತ್ತಕನದಾತೆ ಸರ್ ಆ ಏನಂತ ತೂದು ಒಂಜಿ ತರ ಉಂದು ಮಲ್ತೊಂದುಲ್ಲೆ ಸರ್ ಒಂದು ಮಲ್ತೊಂದುಲ್ಲೇನಾ ಅಂದ ಸರ್ ನಾನು ಅಡಿಗೆ ಭತ್ತದ ಒಂದು ಮಲ್ಪ್ಲೆಗೆ ಎಂಕ ಒಂದು ಮಲ್ಪರೆ ಆಪುಜಿ ಸರ್ ಎಂಕ ಪೋಡಿಗೆ ಆಪುಂಡು ಈರು ಒಂದು ಮಲ್ತದ ಆಯನ ಒಂದು ಮಲ್ಪಲೆ ಸರ್ ಎತ್ತ ಬರ್ಬರತ್ತೆ ಸರ್ ಹೌದು ಸರ್ ಅಂಚ ಮಲ್ಪೋಚಿ ನಮ್ಮೆ ನಿಕ್ಕ ಅಪ್ಪೆಜ್ಜ ಉಂಡು ಮೆಗ್ದಿಜ್ಜ ಉಂಡು ಬೊಡೆದಿಜ್ಜಲ್ಲ ನಿಕ್ಕ ಬದು ಬತ್ತೇರ್ವೆ ಉಂತು ಎಸ್ಐ ಬರಡು ಎಸ್ಐ ಬತ್ತ ನಿಕ್ಕ ಬದು ಮಲ್ಪೇರು ಉಂತು ಈ ಏನ ನಂಚ ತೂಪಾತ ಅಲ್ಲ ಸರ್ ಬತ್ತೇರು ಬರಡು ನಿಕ್ಕ ಮಲ್ಪೇತೆ ಅಲ್ಲ ಬರ್ತೀಯ I am Singham 4. No problem, Suzuki Samurai. What's your problem? ಸರ್ ಆಯ ಜನ ಸರಿ ಇಜ್ಜಿ ಸರ್ ಆಯನ ದೃಷ್ಟಿ ಸರಿ ಇಜ್ಜಿ ಸರ್ ಆಯನ ದೃಷ್ಟಿ ಸರಿ ಇಜ್ಜಿ ಆಯ್ ಸರಿ ಇಲ್ಲೇ ಏಬಿ ಅಂಚತ್ತ ಸರ್ ಈರ್ ಬರ್ಪು ನೆಡ್ದುಂಬು ಏನೋ ಒಂದು ಮಲ್ತದು ಒಂದಿತ್ತೆ ಆಯ ಈರ್ ಬತ್ತಿನೇಟೆ ನಮ್ಮ ಮಾನ ಒರಿಯಿಂದ ಸರ್ ಅಲ್ಲ ಓಹೋ ಅಂದಮ್ಮ ಅಂದೆ ಬಾರಿ ಕಾರ್ ಬರದ್ರತ್ತ ಲಕ್ಕಿಯ ಎಲ್ಲ ಬಗ್ಲಿ ಅದು ಈರ್ ಬಂದಿದ್ದಾರೆ ಒಂದು ಮಾರ್ಕ್ ಮಾಡೋದು ಪೊಕ್ಕಾಡು ತೊಂಡ ಬರ್ತೊಂಡು ಬರ ಎಂಚಿನಿ ಓ ಲಕ್ಕ ಮರ ಬಾಸಗಟ್ನ ಲಕ್ಕಿಯ ಪಿಜಿ ಕರು ಪಿಜಿ ಕರು ಕೊರಿಯೆ ಪಿಜಿ ಕರು ಕೊರಿಯೆ ಕೊರು ಕೊರಿಯೆ ಕೊರಿಯತ್ತ ಸಾವು ಮರ ಪಣ ಪಿಜಿ ಪಿಜಿ ಪಾಡಿದ್ದಾರೆ ಸರ್ ಪಾಡಿ ಅಂದು ಎಣ್ಣೆ ಪಾಡಿ ಅಂದು ಎಣ್ಣೆ ಪಿಜಿ ಪಿಜಿಯನಾ ಪೆಜ್ಜಿ ಓಂಡು ಪೆಜ್ಜಿ ಅಂದು ಏನಿಲ್ಲ ಸರ್ ನಿಕ್ಕಿ ಎನ್ನಡನೇ ಗೊಬ್ಬತ್ತ ಎಂಕ ಕಲ್ಪಾರ ಬರ್ಪತ್ತ ಇನ್ನನ ಮಗ ಪುಟೆ ಪಂಟ ಪುಟೆ ಸರಿ ಅಮ್ಮ ದಾದಂಡ ಸರ್ కుమార మరలా పటికెట్ కళ్ళుంటాయా కాన్ని మెట్టు ఇలా గడాయి కళ్ళు తాకిలే కాన్ని అమ్మా దాదండి సర్ మరపుద చిప్పి ఊరబోటి ఆ చేతే సర్ లవో ఇంజి దాయే ಬರ್ಪ ಮರೈದೆ ಈ ಏತ್ತು ಸರ್ತಿ ಉಲೆ ಬರ್ಪ ಏತ್ತು ಸರ್ತಿ ಬಿದೆ ಬೋಪ ಕೊಂಚ ಚೂರ ಮಾನ ಮರ್ಯಾದೆ ಜನಕ್ಕೆ ನಾನು ಸರ್ ನಾನು ಕೊಡಿದ ಕೇಸ್ ಎಂಚಿನ
ಸರ್ ಹಾ. ಕೋಟದ ವಿಷಯ ಗೊತ್ತುಂಟ ಸರ್ ಎಂಚಿನ ಇದು ಕೋಟೆ ಇದ್ದೆ ಸರ್ ಹಾ. ನಾನು ಬಂಗೋಡು 2ನೇ ಫ್ಲೋರ್ದ ಮಿತ್ತು ಬೋದು ಸರ್ ಹಾ. ಒಂದು ಸ್ಲ್ಯಾಬ್ ಪೂರ ಹೊಟ್ಟೆ ಮಲ್ತು ಉಲ ಇಜ್ಜದು ಇದ್ದೀನಿ ಸರ್ ಹಾ ಹಾ ಉಲ ಇಜ್ಜತ್ತು ಬೋತೀನಿ ಸರ್ ಹಾ ಒಂದೇ ಒಂಜಿ ಗೋದ್ರೇಜ್ ಓಪನ್ ಮಲ್ತು ತುಯ್ಯ ಸರ್ ಹಾ. ಐದು ದಾಲ ಇದ್ದಿ ಸರ್ ಹಾ ಹಾ ಅಂಚೆ ಕುಡಂಜು ಗೋದ್ರೇಜ್ ಓಪನ್ ಮಲ್ತೆ ಸರ್ ಹಾ. ಐತುಲ ಇಲ್ಲ ದಾಲ ಇದ್ದಿ ಸರ್ ಹಾ ಅಂಚೆ ಒಂಜಿ 4 ಗೋದ್ರೇಜ್ ಓಪನ್ ಮಲ್ತು ತುಯ್ಯ ಸರ್ ಹಾ. ದಾಲ ಇದ್ದಿ ಸರ್ ಆಯ್ತು ಕಾಲೇಜ ಹಾ. ಹಾ ಹಾ ಹೌದಾ ನನಗೆ ಬೊಕ್ಕೆ ಹೆಂಗೆ ಬುಲ್ಲೆ ಗಂಡೇನೆ ಗೊತ್ತೇನು ಸರ್ ಎಂಚಂದೆ ನಾನು ಓಡಿ ಬೊಗ್ಗಿದ್ದೆ ನೋಡಿ ಓಡಿ ಹೋಗುದನ ಗೋದ್ರೇಜ್ದ ಶೋರೂಮ್ಗೆ ಬೊಗ್ಗಿದ್ದೆ ಗೋಡ್ರೇಜ್ ಸೋಮರು ಸೋರುಮು ಬೊಕ್ಕುದು ಮುಟ್ಟ ಸೋ ಮಾಲ್ತಂದಿಲ್ಲ ಬಾಸೆಗೆಟ್ನೆ ಆನನ್ ಕುಲು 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 ಕುಲ್ಯ! ಮೆಲ್ಲ ಬಗ್ಲೆ ಮಾರೆ ಏನು ಒಂದು ಮಾಡ್ಬಿಟ್ಟಾರೆ ಬಾಸೆ ಹಾ ಏನ ಹಲೋ ಎಸ್ ಐ ಸ್ಪೀಕಿಂಗ್ ರಾಮಕುಂಜ ಚಿಂಗಂ ಸ್ಪೀಕಿಂಗ್ ಹಲೋ ಹಲೋ ನಾನು ಡಿ ಎಸ್ ಪಿ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಮರಲ ಮರಲ ಬರೀ ಬೊಬ್ಬೆ ಹತ್ತೊರ್ಚಿ ಡಿ ಎಸ್ ಪಿ ಡಿ ಎಸ್ ಪಿ ಡಿ ಎಸ್ ಪಿ ಡಿ ಎಸ್ ಪಿ DSP ಎಂಕೊಂಚು ಕ್ವಾರ್ಟರ್ ಪಾಡು ಹಲೋ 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 ಸರ್ ಬಲ್ಲೆ ಸರ್ ಹಲೋ ಹಾ ಬಲ್ಲೆ ಸರ್ ఈ స్టేషన్ ఎత్తు కేసు అండి పెండింగ్ అది 13 కేసు పెండింగ్ ఉంది సార్ 13 కేసు పెండింగ్ ಹಾ ఎత్తు కేసు మత్తియా ಓಡೆ ಸರ್ ಏನು ಓಡೆ ಪತ್ತನ ಸರ್ ಪತ್ತರ ತಿಕ್ಕಂಡ ಅತ್ತ ಪತ್ತನ నువ్వే ಹಾ 13 కేసు పెండింగ్ అతని స్టేషన్ ಹಾ ಒಂಜಿ ವಾರದೊಳ ಈ ಕೇಸನ್ನು ಪತ್ತಿ ಜನ ನಿನ್ನ ಬೇಲೆ ಡಿಸ್ಮಿಸ್ ಆಗ್ಬಿಡು ಮಾತ್ರ ಸರ್ 13 ದಿನದೊಳೆ ಪತ್ವಾನ ಹಾ ಪತ್ವ ಸರ್ ಪತ್ತಿ ಅಂದಂಡ ಐನಾತ್ ಬೇಗ ನಿಕ್ಕೊಂಜಿ ಪ್ರಮೋಷನ್ ಕೊರ್ಪಾನು ఇంక ప్రమోషన్ సార్ ఆ ఖండిత నేను చాలా పుట్టాడు పత్వ సార్ 13 కేసులు పత్తోడు అవు సార్ ఆ బుక్కొంజి విషಯ మంచి సార్ ಯಾನು ಅಂತ ಬಿದೈ ಹೋದುಲ್ಲ ಹಾ. ಯಾನ ಅಮ್ಮೇರಿ ಇಲ್ಲಲು ಒರಿಯಪ್ಪುನು ಹಾ. ಬೇಲೆ ದಾಖಲೆ ಬೇಜಾರವ ಹಾ. ಅಂಚೆ ಯಾನು ನನ್ನ ಅಮ್ಮೇರಿ ಸ್ಟೇಷನ್ ಗಡ ಬಿಡುವೆ అవు ಭಯ್ಯ ಮುಟ್ಟವಳು ಕುಳ್ಳವು ಯಾನು ಭಯ್ಯಾಗ ಲೆತ್ತಮ್ಮಪ್ಪ అవు సార్ ಆಂದ అవు ಹಾ ಸರಿ ಡ್ಯೂಟಿ ಸರಿ ಮಾಡ್ಬಿಡೆ ఓకే ಹಾ సార్ ಇದೆ ఓకే సార్ ಸರ್ ದಾದಿಗೆ ಸರ್ ಹಾ. ದಾದಿಗೆ ಸರ್ ವಿಷಯ ಗೊತ್ತುಂಡ ಹಾ. ನಮ್ಮ 13 ಕೇಸಸ್ ಪೆಂಡಿಂಗ್ ಉಂಡತ್ತ ಅಂದು ಸರ್. ఆయన ಶೀಘ್ರ ಪತ್ತೊಡಿಗೆ ಹಾ. 10 ದಿನ ಎನ್ನ ಡಿಸ್ಮಿಸ್ ವಾಲ್ಪಿರಿಗೆ ಹಾ ಪತ್ತಿನ 10 ಎಂಕ ಪ್ರಮೋಷನ್ ಗೆ ಹಾ, ಹೌದು ಸರ್. ಅಪ್ಪ ಕೊಂಚ ಬಂದಿರು ಹಾ. ಆರಿನ ಇಲ್ಲಲ್ಲಿ ಚೆರಿಗೆ ಹಾ. ಅಂಚ ಆರ್ನ ಅಪ್ಪ ಇಲ್ಲಲ್ಲಿ ಒರಿಗೆ ಹಾ. ಅಂಚ ಮುಲ್ಪ ಕುಲೋಣ ಒಂದು ಪಾತ್ರೆ ಇದೆ ಕಡಪುಡ್ಬರಿಗೆ ಹಾ. ಆರು ಬತ್ತನ ಮುಟ್ಟ ಮನಿ ಪಂದ ಕುಲೋಣ ಹಾ. ನಿಕ್ಲೋಳ ಅಧಿಕ ವರ್ಷಂಗ ಪಾತ್ರೆ ಬೋರ್ಡ್ ಸರ್ ಸರ್ ಆರು ಮಿಲಿಟರಿ ಇತ್ತಿನ ಯಾರು ನಮ್ಮೇರು ಏರ್ ಮನ್ನ ಮಿಲಿಟರಿ ಬೊಕ್ಕ ಮಿಲಿಟರಿ ಅತ್ತ ಆರಿಗೆ ಮಿಲಿಟರಿ ಪೋರ್ದು ಅಂತ ಆಸೆ ಇತ್ತನ ಹಾ, ಹಾ. ಅಂಚ ಆರು ಮಿಲಿಟರಿ ಬಾರ ಆಯ್ತತ್ತ ಹಾ. ಅವೇ ಮಂಡ ಬೆಚ್ಚೋಡು ಅಡೇಗೆ ಮಾನಸಿಕ ಆತನ ಹೌದು ಸರ್. ಪಾತ್ರೆ ಹೊಡ್ಚ ಇಜ್ಜಿ ಸರ್, ಇಲ್ಲಿ ಒಂದು ಒಂಡ್ಲ ಪಾತ್ರೆ ಮಿಲಿಟರಿ ದಂಜು ಸ ಪಾತ್ರೆ ಹೌದು ಹೊಡ್ಚ ಸರ್, ಹೌದು ಪಾತ್ರೆ ಸರ್, ಹೌದು ಸರ್. ಏ ಮನಿ ಪಗಲಡ ಹಾ ಪಾತ್ರೆ ಹೊಡ್ಚ ಹಾ. ಬತ್ತೆರ ಅಂದೆ ಸರ್. ಬತ್ತೆರ ಬತ್ತೇರಿ ಏನು ಬತ್ತೆರ ಅಂಕಲ್ ಕುಲ್ಲೆ ಕುಲ್ಲೆ ಅಂಕಲ್ ನಮಸ್ತೆ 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 ಹಾ. ಹೆಚ್ಚೊಳ್ಳ ಮೆಚ್ಚಿಂಗಮ್ಮು ಹಾ ಚಿಂಗಮ್ಮ ಸಪ್ಪೆ ಅಂದು ಹೌದಾನೆ ಅವಾಗಿ ಆಗಿದೆ ಸಪ್ಪೆ ಮಗ ಎನ್ನ ಮಗೆ ಬಂಡಿ ಹಾ. ಸೀದಾ ಹೋದು ಸ್ಟೇಷನ್ ಕುಳ್ಳೋನ್ಲೆ ಬೈಯಾಗ ಹೋದಲ್ಲಿ ಫ್ಯಾನ್ ಹಾ. ಅನ್ನಂದು ಫೋನ್ ಮಲ್ತೇರು ಫೋನ್ ಮಲ್ತೇನಾ ಆನಂದ್. ಅದಂಡಿ ಈರ್ ಬರ್ಪಾರಂದು ಮಂಡೇರು ಆತ ಹಾ. ಯಾತೇವ ನೋಡತಿ ಅಂಚ ಹಾ. ಬುಕ್ಕ ಬನ್ನೋಡು ಕೇರಳೋಡು ಭಯಂಕರ ಬಳ್ಳ ಆಯ್ತು ನಿಗೆ ಓಳ ಕೇರಳೋಡು ಭಯಂಕರ ಬಳ್ಳ ಆಯ್ತು ನಿಗೆ ಅತ್ತ ಹಾ ನನ್ನ ಅಂಚ ಮಗೆ ಮಾಡಿಕೇರಿ ಹೋಯ್ ಮಡಿಕೇರಿಗೆ ದೇವಬೋತೀನಿ ಸರ್ ಬಳ್ಳೋದು ಯಾರೇ ಹಾ ಬೊಳ್ಳ ಪರಿಶೀಲನೆಗೆ ಓ ದೇವ ಹಾ ಕೇರಳೋಡು ಬಳ್ಳ ಅತ್ತ ಹಾ ಕಟಾಲ ಬಿತ್ತು ಆಯ್ತು ನಿಗೆ ಅತ್ತ ಕೊಲ್ಪಾಗೆ ಮಡಿಕೇರಿ ಅಂತ ಹಾ ಕಟಾಲ ಬಿತ್ತು ಆಯ್ತು ಬಂಗುಡೆ ಊತ ಇವರ ಮರಟ್ಟು ನೀಲೊಂದುಳಗೆ ಅಂತ ಬೋಕ ಓ ಅಪ್ಪ ನನ್ನ ಮೀನು ಬತ್ತರ ಬಲ ಬೀಜ ಹೊಂದಿಜ್ಜಿ ಮರಟ್ಟು ಒಂದು ಕೊಯ್ಯೊಂದು ಹೊತ್ತನ ಅಂಚಿನ ಊರ ಅವಸ್ಥೆ ಮಾರ ಹಾ ಓ ದೇವ ಹೊಂಡದ ಬೇಜಾನಜಿ ಅಣ್ಣ ಈರು ಮಿಲಿಟರಿ ಉಪ್ಪುನ ಅಕ್ಕ ಬಾತ್ ಇಟ್ಟದ ಅಣ್ಣ ಅವು ಡೈಲಾಗ್ ಬೇಕನ್ನ ಬೇತ ಡೈಲಾಗ್ ತತ್ತನ 1942 ಟು ಸಿಪಿ 1940 ನಿಕ್ಕೆ ನೆನಪಿದ್ದ ಹಾ. 1942 ಟು ಹಾ ಹಾ ದೇವ ದೇವ 16 ಗಂಟೆ ರಾತ್ರಿ ಹಾ. ಕಾಶ್ಮೀರೋಡು ಗರ್ಗಂಡ ಕತ್ತಲೆ ಅಣ್ಣ 12 ಗಂಟೆ ರಾತ್ರಿ ಕಾಶ್ಮೀರ ಹೊಡೆದತ್ತು ನಮ್ಮ ಮಗಳು ಕುಡ್ಲಾಡ್ಲಕ್ ಹತ್ತಲಿ ಅಂಚ 16 ಗಂಟೆ ರಾತ್ರಿ ಕತ್ತಳೆ ಆನಂದ ಈಗ ಸುಭಾಸೇರ್ನ ಗುರ್ತೊಂಡೆ ಓ ಸುಭಾಸೇರ್ನ ಗುರ್ತೊಂಡ ಅಂದು ಆಹಾ ಇಂಕ ಸುಭಾಸೇರ್ನ ಗುರ್ತೈಜಿ ನಂಗೆ V4 ಲಕ್ಷ್ಮಣರ ನಾಟಕ ಗುರ್ತುಂಡು ಸುಭಾಷ್ ಚಂದ್ರ ಬೋಸ್ ಹಾ ಅರಣೆಂಕು ಗುರ್ತುಂಡು ಎನ್ನಾರೆಗೂ ಗುರ್ತುಂಡು ಎಂದು ಗೊತ್ತಿಜ್ಜಿ
అంటే సుభాష్ చంద్ర బోస్ ಒಂದಿನ పుల్లేగాండే వండేరియా ಹಾ దే బీసీ రోడ్డు దాత నా కిటి బిటి వందుండు నికులు కాశ్మీర్ పోలేదు ఏబి బీసీ రోడ్ కిటి పిటి అంటే కాశ్మీర దే ఓపెని ఇవలెంచిన మరలు వాతిర్నియా బీసీ రోడ్డు కాశ్మీర్ రోడ్ ఇచ్చా ఇప్పుడు నీ కాశ్మీర్ రోడ్లో ఉండు బీసీ రోడ్డు అవును ಒಂದು ಕಿಟಿ ಬಿಟಿ ಆತೀನಿ ಹಾ ಅಂಚೆ ಪೋಲೇಂದು ಹಾ ಅತ್ತ ಪೋಲೇಂದು ಸೀದಾ ಕಡಕೊಂಡು ಇಟ್ಟು ಪೋಪಿನ ಇಟ್ಟಿದ್ದಾಳ ಅವಂದಪ್ಪ ಯಾನಂಚೆ ಸುಭಾಷ್ ಸೇರ್ತೆಗೆಂಡೆ ಸುಭಾಷ್ ಸೇರೆ ಹಾ. ಇರುತ್ತೆ ಪೋಲೇಂದು ಮಾಡ್ಬಾರ್ದು ಹಾ ಒಯ್ತು ಪೋಡುದು ಮಾಡತ್ತ ಹಾ ವೈಟ್ ಓಪನ ಅಂಚೆ ಅಣಿಗೆಂಡೆ ಒಯ್ತು ಪೋಪಿನಿ ಹಾ ಐದು ಆರು ಅಂಡೇದು ಹಾ. ಸೆಡ್ಡೆಡ್ ಒಂದು ಹೆಲಿಕಾಪ್ಟರ್ ದಿತ್ತೆ ಮತ್ತೊಂದು ಪೋಲಿ ಸೆಟ್ಟೆಡ್ ಹೆಲಿಕಾಪ್ಟರ್ ಅತೆ ಅಣ್ಣ ಇರು ಸಾರಿ ತೂತಾರತ್ತಣ್ಣ ಹೆಲಿಕಾಪ್ಟರ್ ಆತ ಹೆಲಿಕಾಪ್ಟರ್ ಓಲ ಆಪೆ ರಿಕ್ಷಾ ಆತ ಹೆಲಿಕಾಪ್ಟರ್ ಹಾ ಖಾಲಿ ಮೂಜಿ ಜನ ಹೋಗ್ಬಿನ ಹೆಲಿಕಾಪ್ಟರ್ ಹಾ ಆಪೆನಿ ಹಾ ಬೊಕ ಖಾಲಿ ಮೂಜಿ ಜನ ಹೋಗ್ಬಿನ ಹೆಲಿಕಾಪ್ಟರ್ ಹಾ ಹಾ ಬಾರಿ ಬಂಗುಡು 5 ಜನ ಕುಲ್ಯ ಮಾರೆ ಹಾ 5 ಜನ ಹಾ 2 ಜನ ಬಾಕಿ ಬಾಕಿಯ ಎಂಚ ಬೋಬುಣು ಆಲೋಚನೆ ಮಾಡ್ಬಿಡೋದೆ ನೇಲೊಂದು ಗೊತ್ತಿಲ್ಲ ರಾಮ ರಾಮ ಎಂಚಿನ ನೇಲಂದವರ ಸಿಟಿ ಬಸ್ ಅದೇ ಮುಟ್ಟ ದೇ ಸಾಧಾರಣ ಅಂಜಿ ಮುಜಿ ಸಾರತ್ತ 576 ಬಿತ್ ಬಿತ್ ಅಂಕಲ್ ಅಂಕಲ್ ಸರ್ ಅನ್ಬತ್ ಸರ್ ಮಿತ್ತಿದೆ ಹೋದು ನಂತು ಸೇ ಮುಂಚೆ ಮಿತ್ತಿ ಹೋದು ಪುನಗಂದೆ ಒರಿಯ ಬಂಡೆ ಹಾ ಎಂಕ್ ಚಲಿ ಆಪುಂಡು ಹಾ. ಹೆಲಿಕಾಪ್ಟರ್ ಫ್ಯಾನ್ ಒಂದು ಅನ್ಫ್ಲೀಸ್ ಹಾ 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 ಅಂಚೆ ಯಾನ ಹೋದು ಫ್ಯಾನ್ ಒಂದು ಅನ್ತಾಪ ಹಾ ಹಾ ಆಕೆ ಗೊತ್ತು ಹಾ ఒక సీదా వత్త రూమ్ దే ఆ జన హెలికాప్టర్ నూకుదు వాడతామని ఈ పద్ధతి చెప్తుంది నీయ హా బుక్కదాలండి అంతే యాన రూమ్ ఉడిచెత్తు అంతయ హా 16 గంటೆ ರಾತ್ರಿ ಹಾ ಗರ್ಗಂಡ ಗಟ್ಟಲೆ ಹಾ ಹಾ ಎನ್ನ ರೂಮ್ ದಬಾಕಿಲ್ ಬಟ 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 ಒಟ್ಟೊಂದುಲ್ಲಿರು ಹಾ ಅಜ್ಜನೆ ಚೆಕ್ಕಿ ಅಜನತ್ತಿ ಓಕೆ ಇಂಚ ಬಾಕಿಲ್ ದತ್ತು ತೂಪೆ ಹಾ ಏರು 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 ರಾಮದಾಸರು ಉಂಟು ಚೆಕ್ಕಿ ಓಕೆ ರಾಮದಾಸ್ ಲತ್ತಿ ಆ ಸಸಿರಾಜ್ಗೆ ಅವ್ರ ಲತ್ತಿ ಓಕೆ ನೀ ಏರು ಏರು ಡೇವಿಡ್ ಸೈಲೆನ್ಸರ್ಲ ಮೈಕಲ್ ಸಾಕಪ್ ಸರ್ಲ ಏರಣ್ಣ ಡೇವಿಡ್ ಸೈಲೆನ್ಸರ್ಲ ಮೈಕಲ್ ಸಾಕಪ್ ಸರ್ಲ ಅವು ಏರಿ ಬ್ರಿಟಿಷರ್ ಓ ಗಿರೀಶರ್ ಹಾ ಬ್ರಿಟಿಷರ್ ಶ್ರೀಲಂಕಾದಕ್ಕಳು ಎಬಿ ಬ್ರಿಟಿಷರ್ ಶ್ರೀಲಂಕಾದಕ್ಕಳು ಬ್ರಿಟಿಷರ್ ಇತ್ತ ಶ್ರೀಲಂಕಾ ಕೊಡದ ಕ್ಲಿಪ್ ನೋಡ ಪಿಸಿ ಸರ್ ಬ್ರಿಟಿಷರ್ ಅಂತ ತಕಲು ಅಂಚೆ ಯಾನು ಓಳುತ್ತಾ ಇನಿ ಇದು ಶ್ರೀಲಂಕಾ ಉಂತಾದಾರು ಹಾ ಅಂಚೆ ಬಾಕಿಲ್ ದತ್ತು ಇಂಚ ತೂಪೆ ದೇ ರಡ್ಡು ಜನ ಕೈಟ್ಲ ಒಂಜಿ ತೋಪುನು ಕೈಟ್ ಪಾತು ಓಂದ ನೆಲಿಚ್ಚಂಡು ಎಂಚಿನ ಬಾಜಿ ಬಾಜಿ ತುಲ್ಲಾರುಂಡಿಯಾ ಹಾ ತರಬುತ್ತಾಯಿ ಹೆಕ್ಕಿ ಸ್ವಾತಂತ್ರ್ಯ ಸ್ವಾತಂತ್ರ್ಯ ಉಳಿತ ನಂಗೆ ತೋಪುಡು ಅಣತ್ತಿನ ತೋಪುಡು ಹೆಚ್ಚಿನ ಅವಸ್ಥೆ ಸರ್ ಸ್ವಾತಂತ್ರ್ಯ ಇಟ್ಟು ಕೊಡ್ತೀನಿ ಸ್ವಾತಂತ್ರ್ಯ ತೋಪುಡು ಹಾ ಹಾ ಬೆಚ್ಚ ಬೆಚ್ಚ ಪುಗ್ಗೆ పోనుండే అపగ అపగ ఆయన అది పోడు ಹಾ ಹಾ దే ಹಾ ఇది యాప ఆయని ಯಪ್ಪ ಆಗಸ್ಟ್ 13 ಓ ಆಗಸ್ಟ್ 13 ಸರ್ ಆಗಸ್ಟ್ 13 ಹಾ అని తినట్టే జత్త ಹಾ అని సింగడే ಹಾ ಹಾ ಯಾನು ಬಂಡೆ ಇನಿ ತಿನಟ್ಟೆಜ್ಜಿ ನಿಕಲು ಸ್ವತಂತ್ರದ ತೋಪುನು ಓಲ್ ಬಾರಿ ಇಟ್ಟಿದಿಲ್ಲ ನಿಕಲು ಬೋಲೆಂಡೆ ಹಾ ಅಂಚ ಹಾಕಲು ಸ್ವತಂತ್ರದ ತೋಪುನು ಬಾರಿ ಇಟ್ಟಿದ್ದೀರಿ ಸೀದಾ ಹೋಯೇರಿಯ ಇನ್ನ ಸ್ವತಂತ್ರದ ತೋಪುಗೂ ನಾಯಿ ಬಾಯಿ ಮಾಡಂದ್ರ ಪುಣ್ಯ ಅಂದಂಗು ದೇ ಅಂಚ ಮನದಾನಿ ಕಾಂಡೆ ಅಲಕ್ಕದುಂಡತ ಮಾತೆರೆಗಲ ಬೆಚ್ಚ ಬೆಚ್ಚ ಪೂರ ಕೊಂಚೂರು ಚೂರು ಚೂರು ಬಟ್ಟಿನ್ಯ ಮಾತೆರೆಗಲ ಏರಿ ಈರ ಸ್ವತಂತ್ರ ಬಟ್ಟದ್ರೆ ಈರ ಯಾನತ್ತ ಹಾ ಹಾ ಅಂಚಂದಯ ಮಾತೆರೆಗಲ ಪಟ್ಟಣಗ ಅన్ని ಬೆದಟ್ಟಿ ಕೊಂಚ ಕೊರಿಯರೆ ನೀನೆ ಪೇಜ್ಯ ಅವು ಏರಿ ಅನ್ನಿ ಬೆಸೆಂಟ್ ಬೆದಂಟದ ಟೀಚರ್ ಬೆಸೆಂಟ್ ದ ಟೀಚರ್ ಅನ್ನಿ ಬೆಸೆಂಟ್ ಪಿಸಿ ಸರ್ ಬೆಜೆಂಟ್ ಟೀಚರ್ ಅನ್ನಿ ಬೆಜೆಂಟ್ ಪಕ್ಕ ಕೆನರಾದ ಟೀಚರ್ ಜಾಸ್ತಿ ಆಯ್ತು ಬೋಡಿ ಓ ಪುಣ್ಯಾತ್ಮ ದಳ ಲಕ್ಕಾದಿತ್ತನ ಕೋರು ಪುಣ್ಯಾತ್ಮ ತಾಯಿ ಪೆಟ್ಟಿಂದ ಸೈಪಾನೆ ಮಾರಿ ಬತ್ತ ಹಾ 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 ಯಾನು ಓಳುಂತಾಯಿ ಬೆಜೆಂಟೆಡ್ ಬೆಸೆಂಟ್ ಬೆಜಂಟೆಡ್ ಅಂಚ ಸ್ವತಂತ್ರ ಪೂರ ಪಾಠದ ಬಾಚಿದ ಗೋತೆ ಹಾ ಬಾಚಿದ ಸ್ವಯ ಜಂಕ್ ಹಾ ಅಂಚ ಸೀದಾ ಬತ್ತದ ರೂಮ್ ಉಡಿಜತೋ ಹೋದೆ ಹಾ ಇಂದ ರಾತ್ರಿ 16 ಗಂಟೆ ಅನಗೊಂಡತ ಯಾನ ನಿಂಚ ಮೆಂತೊಂದುಳ್ಳಿ ಏರು ಏರಿ ಯಾನಿಂಚ ಕಣ್ಣು ಅಲಾಲ್ತು ತೂಪೆ ಬೈರಾಸ ಬಾಡ್ದು ಕೂತ ಉತ್ತೋ ನುಂಡಿಯ ಏರಿಯವು ಗಾಂಧೀಜಿ ಗಾಂಧೀಜಿ ಬೈರಸ್ ವಾರ್ದು ಕುತ್ತ ಉಂಟೋದು ನೀನ ಅರ್ಧ ಒಂದ್ ಹೆಚ್ಚೋರೆ ಎಂಚ ನೋಟು ಟೀರ್ನ ಫೋಟೋ ವಾಡ್ಗ ಈ ಸಲ ನೋಟು ಫೋಟೋ ವಾಡುವ ವಿಶ್ವರೇ ಈರ್ದ ದಂಡರು
ಯಾನ್ ಮಂಡೆ ಹಾ. ನೋಟುಡು ಎನ್ನ ಫೋಟೋ ಎಂಕ್ ಪ್ರಚಾರ ಆಗತ್ತೆ ಅಜ್ಜಿ ಹಾ. ಎಂಕ್ ನೋಟುಡು ಫೋಟೋ ಎನ್ನ ತೋಜರೆ ಬಳ್ಳಿ ಅರ್ನ ಒಂಜೆ ಚೊರೆ ಎಂಚ? ನೋಟುಡು ಇರ್ನ ಫೋಟೋ ಬೋಡು ಇರು ಸ್ವಾತಂತ್ರ್ಯ ಬೋಡು ಅದು ಖಂಡ ಬಟ್ಟೆ ಬೆಂಚಿರ ಜನ ಇರ್ನ ಫೋಟೋ ಪಾಡುವೆ ಹಾ. ಬಡೆ ಕ್ಯಾನ್ ಹಾಕಲ ಚೊರಿಕ್ ಬಂಡೆ ಅಂಡ್ ನಿಖಿಲೆ ಅಂಚಲ ಪಾಡೋಡು ನಿಂತಂಡ ನೋಟದ ಒಂಜಿ ಮೇಟಿ ಕಾಲಿದಿಲಿ ಬೊಕ್ಕ ಯಾ ಪಾಲನ ಪುರ್ಸೊತ್ತು ಪುನಃ ಪಾಡ್ಲಿ ಇತ್ತ ನೋಟುಡಿ ಇರ್ನ ಫೋಟ ಒಂದು ನಿಮಿಷ ಸರ್ ఈ స్టేషన్ ఏత్ కేసు పెండింగ్ ఉంది సార్ 13 కేసు పెండింగ్ ఉండు 13 కేసు పెండింగ్ ഉണ്ട് సార్ ಹಾ. ಆ ಮಾತ ಕೇಸಿಲ್ಲ ಎಲ್ಲ ಮೇಲ್ಟ್ ಬಾರ್ದು ಏನೊಂದು ನೇಲ್ಪಾದು ಇಂದೊಂದು ಮುಕ್ತಿ ಕೊರ್ಪಾಲೆ ಸರ್ ಓಕೆ ಸೊ ಮೋನಿಶ್ ಕುಡ್ಲಾ ಕುಸಲ್ ಒಂದು ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಯಾನ್ ನಿಖಿಲೆ ಕಂಗ್ರಾಚುಲೇಷನ್ ಪನ್ನಡ್ದು ಮಿರೆಗೆ ಯಾನ್ ಕಂಗ್ರಾಚುಲೇಷನ್ಸ್ ಪನ್ನೊಂದುಲ್ಲೆ ಟೆನ್ಷನ್ ಮಲ್ಪೋಚಿ ಸೊ ಆರ್ ದಾದನ್ ಪನ್ನ ಸರ್ ಒಂಜಿ ಗುಡ್ ನ್ಯೂಸ್ ಉಂಡು ಸರ್ ಪಿಂಕಿ ಮೆರ್ನ ಗುಡ್ ನ್ಯೂಸ್ ಉಂಡು ದಾದನ್ ಪನ್ನಗ CPL 1 ಇಡು ಅಡ್ದೊಕ CPL 2 ಡಿಫರೆನ್ಸ್ ದಾಲ ಗೊತ್ತಾಪಣೆ ಸರ್ ತುಲೆ ಸರ್ ಪೊರ್ಲಾತೇರ್ ಓಕೆ ಓಕೆ ಬೇತ ಬೇತದಾದ ಡಿಫರೆನ್ಸ್ ಸರ್ ನಾಂಡ್ ನನ್ನ ಶಶಿ ಅಣ್ಣ ದಾದ ಡಿಫರೆನ್ಸ್ ತೋಜುಂಡು ಸರ್ ಮೇಜರ್ ಇಂಕದಲ್ಲ ಗೊತ್ತೊಂದು ಇರಿಗೆ ಪೊತ್ತೊಂದಿಜ್ಜೆ ಸರ್ ಇರಿ ಪೊತ್ತೊಂದಿಜ್ಜೆ ಅರೆ ಶಾಕ್ ಆತನ್ ದಾದನ್ ಬಂದು ಅಮ್ಮ ಗೊತ್ತು ಅಮ್ಮ ಹಿಂಗೆ ಗೊತ್ತು ಯಾರು ತೂತಾರೆ ಇಜ್ಜರ ಬಟ್ ಎಂಗುಲಿತ್ತೆ ರಿವೀಲ್ ಮಲ್ತೊಂದಿಲ್ಲ ದಾದಂದು ಗುಡ್ ನ್ಯೂಸ್ ದಾದನ್ ಪನ್ನಗ 6 ದುಮ್ಮುರ್ದು 8 kg ಕಮ್ಮಿ ಆತೇರ್ ಸರ್ ಚಪಾಳೆ ಯಾನ್ ಸತ್ಯ ನಿಖಿಲೆಗಿನ್ನ ತೆಂಕಲೆ ಗೊತ್ತು ಜಾಣಿ ಯಾನ್ ಅಲ್ಲ ಪ್ರೊಫೆಸರ್ ಮೀನ್ ಸೆಟ್ ಆಣ ನಿನ್ನೆ ಓಕೆ ಅಂಚಾತ್ ಎಂಗುಲೆಂಗುಲೆ ಪಾತಾರದಿತ್ತೆ ಕಡ ಅಂಚಾತ್ ಹಿಂಗೆ ಬಾರಿ ಖುಷಿ ಅಂಡು CPL ಪನ್ನಡು ದಯಪಂಡ CPL ಮಾತಾರ ಪರ್ಫಾರ್ಮೆನ್ಸ್ ಒಂದುಲೆ ಇಜ್ಜಿ ಕರೆಕ್ಟ್ ಕರೆಕ್ಟ್ ಎಂಕಿತ ಗೊತ್ತೊಂದುಂಡು ಪಿಂಕಿ ಮಸ್ತ್ ಸಪುರ ಆತಾರೆ ಬಾರಿ ಪುರ್ಲಾತಾರೆ ಅವು ಏರ ಉಲ್ಲೇರಿಗದ ಭೂತದ ಉಂಡತ್ತೆ ಅಂದ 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 ಐದು ಬಕ್ಕ ತೋಚನೆ ಬಣ್ಣ ಮೇರ್ ಪೋಡಿಯರ ಓ ಅಂಚ ಅಂಚ ಡೈಲಿ ತುಪ್ಪನಗಲ ಪೋಡಿದ್ದೇರು ಸರ್ ಡೈಲಿ ದುಡ್ಡು ಅಪರ ಅಂಚಣ್ಣ ಅಮ್ಮ ಬೋಡ್ದೇರ ಅಂದ್ ಓಕೆ ಎನಿವೇಸ್ ಬಾರಿ ಖುಷಿ ಆಂಡ್ ಆ್ಯಂಡ್ ನಿಕ್ಲ ಫಸ್ಟ್ ಪರ್ಫಾರ್ಮೆನ್ಸ್ದು CPL ಸೀಸನ್ 2 ಸೊ ನಮ್ಮ ರೋಹಿಣಿ ಅಮ್ಮ ಕೇನ್ಗ ಎಂಚ ಆಂಡ್ ಬಾರಿ ಎಡ್ಡಾಯ್ತ ನಮ್ಮ ನಿಕ್ಲ ಬಾರಿ ಖುಷಿ ಆಣೆಂಕ್ ಇಂಚೇರಿ ನಾನು ತಿರ್ತಿರ್ತು ಪೋಚಿ ಮಿತ್ತು ಬೋಡು ಗೊತ್ತಾಂಡ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅರ್ನ ಒಂಜಿ ಪಾತ್ರ ಎಂಚಿನ ಒಂಜಿ ಆಶೀರ್ವಾದ ಇರ್ತಿಲ್ಲ ನಮಗೆ ಮಾತಾರಲ್ಲ ಸೊ ಅಂಚನೆ ನಾವು ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್ ಸೀಸನ್ 1 ಹಿಡಿದ್ಲ ಎಂಗ್ಲು ಯಾನ್ ರಾಮದಾಸ್ ಮಾತಾಡ್ಲ ಎಂಗ್ಲು ಕುಡ್ಲ ಕುಸಲ್ದ ಒಂಜಿ ರೀತಿದ ಅಭಿಮಾನಿನ ಕೊಲ್ಲ ಬಟ್ ಆ ಪ್ರತಿ ಒಂಜಿ ಆರ್ಟಿಸ್ಟ್ನ ಕೊಲ್ಲ ಏರ್ ಮಿತ್ ಏರ್ ತಿರ್ತಂದಿಜ್ಜಿ ಏರ್ ಹೆಚ್ಚ ಏರ್ ಕಡಿಮೆ ಅಂದಿಜ್ಜಿ ಆತ್ ಪೊರ್ಲದ ಪರ್ಫಾರ್ಮೆನ್ಸ್ ಮಲ್ಪಕ್ಲು ರವಿ ಆವಡ್ ಪುಷ್ಪರಾಜ್ ಆವಡ್ ಪಿಂಕಿ ಆವಡ್ ಮಾತಿರ್ಲ ನಿಖಲ್ ಒಂಜಿ ಪರ್ಫಾರ್ಮೆನ್ಸ್ ಎಂಗ ಯಾಪಲ ಖುಷಿ ಆಪುಂಡು ಬಟ್ ಇನಿತ ಯಾನ್ ಪರ್ಫಾರ್ಮೆನ್ಸ್ದ ವಿಷಯಡ್ ಎಂಟರ್ಟೈನ್ಮೆಂಟ್ ಭರ್ಪೂರ್ ಇತ್ತು ಭಾರಿ ಖುಷಿ ಆಂಡ ಎಂಟರ್ಟೈನ್ಮೆಂಟ್ ಬಂದಾಗ ನಿಖಲ ಪ್ರತಿ ಒಂಜಿ ಸನ್ನಿವೇಶಲ ಸ್ಟಾರ್ಟಿಂಗ್ ಹಿಡಿದಿಂಚಲ ಇದು ಲೇಡಿ PC ಬಂದಾಗ ಪೊಲೀಸ್ ಕಾನ್ಸ್ಟೇಬಲ್ ಬಂದಾಗ ಪರ್ಫೆಕ್ಟ್ ಲೇಡಿ ಪೊಲೀಸ್ ಕಾನ್ಸ್ಟೇಬಲ್ ಆತು ಪರ್ಫೆಕ್ಟ್ ಎಂಕ್ಲು ಯಾಪಲ ತೂಪಿನಕ್ಲೆ ಅನ್ನ ಎಕ್ ಪಂಡ್ಯಾನ ಪ್ರತಿಯೊರ್ನ ಪರ್ಫಾರ್ಮೆನ್ಸ್ ಎಡ್ಡ ಆತಂದ್ರೆ ಎಂಟರ್ಟೈನ್ಮೆಂಟ್ ಇತ್ತಂಡು ಬಟ್ ಕಾಮಿಡಿ ಪಂಚ ಎಂಕ್ ನಲ್ಲ ಬೋರ್ಡ್ ಉಂದಾಂಡು ಪ್ರಾಮಾಣಿಕವಾದ ಪನ್ನೋದಿಲ್ಲ ಇದೆಲ್ಲ ಏಕ್ ಬೇಜಾರಿಜ್ಜಿ ದೇಪನಾಗ ಕುಡ್ಲ ಕುಸಲ್ ಪಂಡ ಒಂಜಾತ್ ಕುಸಲ್ದ ರಸನ ಪಟ್ಟು ನಂಚಿನ ಒಂಜಿ ಎಡ್ಡ ಟೀಮ್ ಮಸ್ತ್ ನಿರೀಕ್ಷೆ ಮಲ್ತಂದು ಪುನಗ ಪಂಚ್ ಕಮ್ಮಿ ಆಯ್ಕೊಡ್ಲಿ ಒಂಜಿ ನಮೂನೆ ಅಯ್ಯೋ ನಾವು ನಲ್ಲ ಮುಕ್ಳು ಪಂಚ್ ಕೊರಡಿತ್ತಿನತ್ತ ಮನ್ಪುನಂಚಿನ ಒಂಜಿ ಎಂಕ ಆಸೆ ಒಂದಿತ್ತು ಸೊ ಎಂಟರ್ಟೈನ್ಮೆಂಟ್ ಖುಷಿ ಆಂಡ್ ಬಾರಿ ಪೊರ್ಲಿತ್ತು ನಿಕ್ಲ ಪರ್ಫಾರ್ಮೆನ್ಸ್ ಸಂದೇಶ ಒಂಜಿ ಕಾನ್ಸೆಪ್ಟ್ ಮಾತಾಡ್ಡೆತ್ತಿನ ಆಂಡ ಪಂಚ್ ನಲ್ಲ ಬೋಡಿತ್ತಿನಂದು ಅನ್ನೋ ಒಂಜಿ ಅಭಿಪ್ರಾಯ ಗೊತ್ತುಜಿ ಬೇತ ಜಡ್ಜಸ್ ನಕ್ಲ ಅಭಿಪ್ರಾಯ ಎಂಚುಂಡು ಅಂಡ್ ಆಲ್ ದಿ ಬೆಸ್ಟ್ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಶಶಿ ಸರ್ ಅರ್ನ ಒಪಿನಿಯನ್ ನನ್ನ ಅಭಿಪ್ರಾಯ ಪಂಡೇರು ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಕುಡ್ಲ ಕುಸಾಲ್ ಈ ಸಲ ಮುನೀಶ್ ಕುಡ್ಲ ಕುಸಾಲ್ ಆತನು ಬಹುಶಃ ಅಂಕಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಫೇವರೆಟ್ ಟೀಮ್ ಯೂನಿಕ್ ಬೊಕ್ಕ ಕ್ರಿಯೇಟಿವ್ ಕಾನ್ಸೆಪ್ಟ್ ಮತ್ತೊಂದು ನಿಖಲ್ ಬರ್ಪಾರು ಮೂಲು ಮಾತಾ ಒಂಜಿ ನಿಖಲ ಸಬ್ಜೆಕ್ಟ್ ಇಲ್ಲ ಬೊಕ್ಕ ನಿಖಲ ಆ್ಯಕ್ಟಿಂಗ್ ಇಲ್ಲ ಅಂಚನೆ ಅವು ಆ್ಯಕ್ಟಿಂಗ್ ಅತ್ತವು ಒಂಜಿ ನ್ಯಾಚುರಲ್ ಆದ ಇಂಕುಲು ಒಂಚ ತೂಪಿನ ಒಂಜಿ ಪೊಲೀಸ್ ಕ್ಯಾರೆಕ್ಟರ್ ಆವಡ್ ಅತನ ಬೊಕ್ಕ ಒಂಜಿ ಒವ್ವು ಕ್ಯಾರೆಕ್ಟರ್ ಉಂಡ ಆಯ್ತು ಉಲೈಪುದ ಅವು ಇಂಚಿನ ಕ್ಯಾರೆಕ್ಟರ್ ಅವಿನ ಡೈರೆಕ್ಟ್ ಆದ ಅಂಚನೆ ತೋಚ್ಪವನ ಅಂಚನ ಟ್ಯಾಲೆಂಟ್ ಸೊ ಬಹುಶಃ ಕರೀನಾ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಹಿಡಿದು ಬಕ್ಕ ಬೇತೆ ಬೇತೆ ನಾಟಕಡು ಅವಡು ರವಿರಾಮ ಕುಂಜರವಡು ಪುಷ್ಪರಾಜರವಡು ನಮ್ಮ ಮೇಡಮ್ಮ ಅವಡು ಆರಾವಡು ನಿಖಲ್ ಮಾತೆರ್ಲ
ಆ ಪಿಕ್ಚರ್ಡ್ಲ ಅವೇ ರೀತಿಯ ಪರ್ಫಾರ್ಮೆನ್ಸ್ ನಿಕ್ಲು ಪಿಕ್ಚರ್ ನಾಟಕ ಸಮೇತ ಅವೇ ರೀತಿ ಪರ್ಫಾರ್ಮೆನ್ಸ್ ಕೊರೊಂದು ಬೈದಾರೆ ಬಹುಶಃ ಭಾರಿ ಡೆವಲಪ್ ಆವೊಂದುಲ್ಲಾರು ಆ್ಯಸ್ ಎ ಆ್ಯಕ್ಟರ್ ಆದ್ಲ ಬಕ್ಕ ನಿಖಲ್ನ ಟೀಮ್ಲ ಇನ್ನು ತುಳುನಾಡು ಮಸ್ತ್ ತೋಜೊಂದು ಬರೋದುಂಟು ಇನ್ನಿತ ಒಂತೆ ಕಾನ್ಸೆಪ್ಟ್ ಆತ ಟೈಮ್ದ ಉಲೈಡ್ ಕಾಮಿಡಿ ಒಂತೆ ಕಮ್ಮಿ ಆಂಡ್ ನಿಂಕು ತೋಜೊಂದುಂಡು ಬಹುಶಃ ಗೊತ್ತಿಜ್ಜಿ ರಡ್ಡೆತ್ತಲ್ಲ ನಿಖಲ್ ರಡ್ಡೆತ್ತ ಮಾರ್ಕ್ ಒಂದು ಮಂತದ ತೋಡು ನಲ್ಲ ಒಂಜಾತ್ ಪರ್ಫಾರ್ಮೆನ್ಸ್ಗೆ ಅವಕಾಶ ಉಂಡು ಬಹುಶಃ ಇನ್ನಿತ ಪರ್ಫಾರ್ಮೆನ್ಸ್ ಮಿತ್ ನನದ ಒಂಜಿ 10 ಐನ ಆಜ್ ಶೋಟ್ಲ ನಿಕ್ಲು ಜಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೆ ನಲ್ಲ ಒಂಜಾತ ಅವಕಾಶ ಉಂಡು ನೆನಪನ್ನೊಂದುಲ್ಲೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಓಕೆ ದಟ್ ವಾಸ್ ಮೈಮ್ ರಾಮದಾಸ್ ಸರ್ ಸರ್ ನಕಲು ಬಾರಿ ಬಿಸಿ ಹೊಡೆದಲ್ಲ ಶೋ ಮತ್ತಿತ್ತದ ಲಂಚಿನ ಚೇಚಿ ಕಮ್ಮಿದ ಲಂಚಿನ ಅದೊಂದು ಪುಣತೆ ಅಂಚ ಈಗೋಸ್ಕರ ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಸೊ ನಮ್ಮ ಆ್ಯಸ್ ಯೂಶುವಲ್ CPL ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತುಂಡು ಸೊ ಅದಕ್ಕೋಸ್ಕರ ಏನು ಹತ್ತು ದಿನ ಕ್ಲೇನ್ ಮಿತ್ತಲೆಪ್ಪೆ ಸೊ ಸುರುಕಾದ ನಮ್ಮ ಟೀಮ್ ಓನರ್ ಮುನೀಶ್ ಸರ್ ದಯಮಲ್ತದ ವೇದಿಕೆ ಮಿತ್ತು ಬರೋಡು ವಿನಂತಿ ಮಲ್ತದಲ್ಲ ಜೋರಾಯಿನ ಚಪ್ಪಾಳೆ ದ ಬ್ರ್ಯಾಂಡ್ ಓನರ್ ಮುನೀಶ್ ಸುವರ್ಣ ದಯಮಲ್ತದ ವೇದಿಕೆ ಮಿತ್ತು ಬರೋಡು ಸೊ ಅಂಚೆನೆ ವಾಣಿ ಆಲ್ವಾ ಕಮಿಷನ್ ಆಫ್ ಉಳ್ಳಾಲ್ ನಗರಸಭೆ ದಯಮಲ್ತದ ವೇದಿಕೆ ಮಿತ್ತು ಬರೋಡು ಗಣೇಶ್ ಶೆಟ್ಟಿ ಇಂಡಸ್ಟ್ರಿಯಲಿಸ್ಟ್ ಮಿಸಸ್ ತ್ರಿವೇಣಿ GS ಶೆಟ್ಟಿ ಅಂಚೆನೆ ಅಜಿತ್ ರಾಯ್ ಮುಂಬೈ ಈಸ್ ಅ ಬಿಸ್ನೆಸ್ ಮ್ಯಾನ್ ದಯಮಲ್ತದ ವೇದಿಕೆ ಮಿತ್ತು ಬರೋಡು ಡಾಕ್ಟರ್ ರೊಟೇರಿಯನ್ ಮಂಜುನಾಥ್ ರೇವನ್ಕರ್ ಸೂರಜ್ ಇನ್ಸ್ಟಿಟ್ಯೂಷನ್ ಸೊ ನೆತ್ತ ಚೇರ್ಮನ್ ದಯಮಲ್ತ ವೇದಿಕೆದ ಮಿತ್ತು ಬರೋಡು ಅರೆಗ್ಲೊಂಜಿ ಜೋರಾಯಿನ ಚಪ್ಪಾಳೆ ಆ್ಯಂಡ್ ಒಂಜಿ CPL ದ ರೌಂಡ್ ನಮ್ಮ ಸರ್ನ ಸ್ಕೂಲ್ ಲಾಯರ್ ಉಂಡು ಸರ್ ಪ್ಲೀಸ್ ದಯಮಲ್ತದು ಸೊ ಕ್ಯಾನ್ ವಿ ಹ್ಯಾವ್ ದ CPL ಸೀಸನ್ ಅವಾರ್ಡ್ ಪ್ಲೀಸ್ ಸೊ V4 ನ್ಯೂಸ್ CPL ಸೀಸನ್ ಅವಾರ್ಡ್ ಸೊ ಮಣಿಪಾಲ್ ಆರೋಗ್ಯ ಕಾರ್ಡ್ and Anchane, Suchitra and Prabhat season award. So cinema tickets Tigondundu. And also we have Chocolatey Wish season award. Can we have the chocolates please? So nama Dinesh sir chocolate koronullir. Chocolatey Wish. The customized chocolate for all occasions. So nama team owner Munish Suvarna and Anchane Ajit Rai and also Manjunath Revankar. Thank you, sir. Thank you so much. Thank you. Thank you. Thank you. So, I would like to call upon Prasad Kanchan, Dayamaltada Vedikeda Mittu Barodu, Hundaida. Mr. Vasant. ಹಾಸ್ಯದ ಹೊನ್ನಲು ಹರಿಯುತ್ತಿರ್ತಕ್ಕಂಥ ಈ ವೇದಿಕೆಯಲ್ಲಿ ಲಕ್ಷ್ಮಣನ ನನ್ನ ಹತ್ರ ಮಾತಾಡ್ಲಿಕ್ಕೆ ಹೇಳಿದ್ರಿ, ಅದು ಖಂಡಿತವಾಗಿ ಮಾತಿಗೆ ಅವಕಾಶ ಇಲ್ಲ. ಬಟ್ DBG ಅಂದಂತೆ ನಗುವುದು ಸಹಜದ ಧರ್ಮ, ನಗಿಸುವುದು ಪರಧರ್ಮ, ನಗಿಸಿ ನಗುತ್ತ ಬಾಳುವ ವರವ ನೀ ಬೇಡಿಕೊಳ್ಳೋ ಮಂಕುತಿಮ್ಮ. ನಾನು ಈ ಒಂದು ಸೀರಿಯಲ್ನ ಭಾಳ ದೊಡ್ಡ ಅಭಿಮಾನಿ. ನಾನು ಯಾವುದೇ ನ್ಯೂಸನ್ನು ನೋಡೋದಿಲ್ಲ TV ಯಲ್ಲಿ, ಬಟ್ ಇದನ್ನೊಂದು ನೋಡ್ತೇನೆ. ಇದಕ್ಕೆ ಕಾರಣಕರ್ತರಾದಂಥ V4ನ ಲಕ್ಷ್ಮಣರು ಮತ್ತು ಅವರೆಲ್ಲ ಬಳಗವನ್ನು ನಾನು ಅಭಿನಂದಿಸ್ತೇನೆ. ನಮ್ಮ ಸಾನ್ನಿಧ್ಯ ಶಾಲೆಯ ಬಗ್ಗೆ ಕೂಡ ಈ ಒಂದು ಚಾನೆಲ್ ಬಹಳಷ್ಟು ಪ್ರಚಾರವನ್ನು ನೀಡ್ತಾ ಇದೆ. ನಮ್ಮ ಮಕ್ಕಳ ಭಿನ್ನ ಸಾಮರ್ಥ್ಯದ ಮಕ್ಕಳ ಕಾರ್ಯಕ್ರಮದ ಬಗ್ಗೆ ಮತ್ತೊಮ್ಮೆ ನಾನು ನನ್ನ ಅಭಿನಂದನೆಯನ್ನು ಸಲ್ಲಿಸಿ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಯಾ ಓಕೆ, ಸೊ ನಮ್ಮ ರಡ್ಡ ಟೀಮ್ಲ ವೇದಿಕೆದ ಮಿತ್ ಪತದಾಂಡು. ಸೊ ಮುನೀಶ್ ಕುಡ್ಲಾ ಕುಸಾಲ್ ಅಂಚನೆ ವಿನು ತೆಲಿಕೆದ ತೆನ್ನಾಲಿ. ಸೊ ರಡ್ ಟೀಮ್ಲ ಸ್ಟ್ರಾಂಗೆಸ್ಟ್ ಟೀಮ್. ಸೊ ಏರೆಗ್ ರಡ್ ಪಾಯಿಂಟ್ಸ್ ತಿಕ್ಕದು ಅಕಲ್ ಟೇಬಲ್ ದ ಟಾಪ್ ಬೋಪೇರು ಪನ್ಪನ ಒಂಜಿ ಎಲ್ಲಿಯ ಕುತೂಹಲ. ಸೊ ಅದಕ್ಕೋಸ್ಕರ ಜಡ್ಜಸ್ ನಕಲ್ ಸ್ಕೋರ್ ಕೊಡ್ತೇರು, ಅವೇನು ಅನೌನ್ಸ್ ಮಲ್ಪನೆ ದುಂಬು. ಸೊ ಎನಿತ ನಮ್ಮ VIP ಗೆಸ್ಟ್ ಆದಿತ್ಯ ನಂಚಿನ ನಮ್ಮ ರೋಹಿಣಿ ಜಗರಾಮ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಒಂದು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ರೋಹಿಣಿ ಅಮ್ಮ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು. ಜೋರಾಯಿನ ಚಪ್ಪಾಳೆ. ದ ವೆರಿ ಬ್ಯೂಟಿಫುಲ್ ಸ್ಟಿಲ್ ಯಂಗ್ ಆ್ಯಂಡ್ ಸ್ಟ್ರಾಂಗ್ ರೋಹಿಣಿ ಜಗರಾಮ್ ದಯಮಲ್ತದ ಕಾರ್ಯಕ್ರಮ ಬಾರಿ ಶೋಕಾಡೆ ಹನ್ನೆರಡು ಪಂಡೆ ಅನ್ನು ಹೆಂಗೆ ಬಾರಿ ಖುಷಿ ಆಡು ಬಕ್ಕ ಮಸ್ತ್ ತೆಲ್ತಾನೆ ಒಂತೆ ಟೆನ್ಷನ್ ಪೂರ ಕಮ್ಮಿ ಆಡು ಅರಡ ಬಂಡ ಅಜ್ಜಿ ಮಾತಾಡಲ್ವ ನೋಡು ಮಾತಾಡಲ್ಲ ಬಂದ್ಬಿನೆ ಅದು ಬಕ್ಕ ಇಂಚಿನ ಮೈಕ್ ಕೂರ್ತಿಂದ ಮಾತಾಡಿಲ್ಲ ಪನೇ ಇರುತ್ತಾ ಹೆಂಗ್ ಖುಷಿ ಆಪಿ ನಿರ್ನ ಕೈಟ್ ಒಂಜಿ ನೆರಡೆ ತಿನ್ರೆ ಅಂದ ಈ ರೋಜು ನೆರ್ನಾನೆ ಒಂಜಿ ಬಾರಿ ಖುಷಿ ಆಪಿ ಅಪ್ಪ ಉಲೇ ಬರ ನೆರ್ಪೆ ಮೂಲ್ ಬೋಡ್ ಜನಕ್ಕೆ ಒಂಜಿ ಲಕನ್ ನಾಯಿ ಬಂಡ ಬಾರಿ ಖುಷಿ ಆಪಿ ನೆಂಗ್ ಅಂಚೆ ದಾರ ಪನ್ಪುನ ಒಂಜಿ ಟೋನು ಬಾರಿ ಒಂಜಿ ಖುಷಿ ಅದೇ ಸುನಿಲ್ಲ ನಾ ಗೊತ್ತು ಪೋಡು ಅರೆಗೆ ಅಭ್ಯಾಸ ಆದ ನೆರಡೆ ಕೇಂದ್ರ ಆರು ಈಕೆ ಬಿಡ್ಕೇಂದು ಈಕೆ ಬಿಡ್ಕೋರ್ಬಿ ನಂಚೆಗಿರೇ ಬಾರಿ ಖುಷಿ ಆಡದೆ ನಾನು ಏತರ ನೆರ್ಪು ಸುನಿಲ್ ನಾಚಿಕೆಜ್ಜಿ ಮಾತ್ರ ಒಂದು ಹೋಲ್ಸೇಲ್ ಬೋಂಡ ಅಂದು ಮಲ್ಲೇಜ್ ಪಾಡಂಜು. ಓಕೆ, ಸೊ ಇನಿ ಇರ್ ಬತ್ತನೆ ಈಗಲೇ ಬಾರಿ ಖುಷಿ ಆಂಡು. ಸೊ ನಮ್ಮ V4 ದ ಲೆಕ್ಕಡ್ ನಮ್ಮ ಈ ಕಾಮಿಡಿ ಪ್ರೀಮಿಯರ್ ಸೀಸನ್ 2 ದ ಲೆಕ್ಕಡ್ ಇರೋ ಒಂದು ನೆನಪಿನ ಕಾಣಿಕೆ ಕೊರ್ಪು ನಂಚಿನ ಪೊರ್ತು. ಕ್ಯಾನ್ ವಿ ಹ್ಯಾವ್ ದ ಮೊಮೆಂಟೋ ಪ್ಲೀಸ್?
ರೋಹಿಣಿ ಅಮ್ಮ ಮೊಮೆಂಟೋ ಕೊರುಡು ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ಈ ಕಾರ್ಯಕ್ರಮ ಬತ್ತೀನಿ ಭಾರಿ ಖುಷಿ ಅಂಡ್ ದೇವರ ನನಾಥ ಆರೋಗ್ಯ ಐಶ್ವರ್ಯ ಸಿರಿ ಸಂಪತ್ತು ಕೊರದು ಏಪಲ ಇರೇನು ತೆಲ್ತೊಂದು ನಲ್ತೊಂದು ಖುಷಿ ಡಿಪ್ಪು ಲಗಮಲ್ಪಾಡು ಥ್ಯಾಂಕ್ ಯು ಸೋ ಮಚ್ ಪನ್ನೊಂದು ಸೊ ವೆಲ್ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ ವಿಶ್ವನಾಥ್ ಶೆಟ್ಟಿ ಸೊ ಮೆರ್ನ ಟೀಮ್ ವಿನು ತೆಲಿಕೆದ ತೆನ್ನಾಲಿ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಮುನೀಶ್ ಸುವರ್ಣ ಕುಡ್ಲಾ ಕುಸಾಲ್ ಸೊ 2 ಜನ ಜಡ್ಜಸ್ ಒಟ್ಟಿಗೆ ಸೇರಾದ ತೆಲಿಕೆದ ತೆನ್ನಾಲಿಗೆ 8 ಮಾರ್ಕ್ಸ್ ಕೊಡ್ತೇವೆ ಎನ್ನ ಕೈಟುಂಡು ದ ಟೋಟಲ್ ಮಾರ್ಕ್ಸ್ ಫಾರ್ ವಿನು ತೆಲಿಕೆದ ತೆನ್ನಾಲಿ ಈಸ್ 188 ಸೊ ಕುಡ್ಲಾ ಕುಸಲ್ ಈ ಮಾರ್ಕ್ಸನ್ನು ದಾಟದನ ಅತ್ತು ನಡೆದು ಕಮ್ಮಿ ಮಾರ್ಕ್ಸ ಅತ್ತು 2 ಪಾಯಿಂಟ್ಸ್ ಏರೇ ಪೋಪುಂಡು ಮುನೀಶ್ ಕುಡ್ಲಾ ಕುಸಲ್ 2 ಜಡ್ಜಸ್ ಒಟ್ಟಿಗೆ ಕೊರ್ತಿನಂಚಿನ ಮಾರ್ಕ್ಸ್ ಈಸ್ 166. Congratulations, 2 points. ನಿಖಿಲಿಗೆ ಬರೋದುಂಡು ತೆಲಿಕೆದ ತೆನಾಲಿ ಆ್ಯಂಡ್ ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್ ನನ್ನ ಉಂಡು ಅದಕ್ಕೋಸ್ಕರ ಸೊ ಕಂಗ್ರಾಚುಲೇಷನ್ಸ್ 2 ಪಾಯಿಂಟ್ ತಿಕ್ಕೊಂದುಂಡು ಆ್ಯಂಡ್ ಟೇಬಲ್ದ ಒಂಜಿ ಮಿತ್ತು ಪೋಂದುಲ್ಲರ್ ಒಂದು ಸ್ಟೆಪ್ ಮಿತ್ತು ಪೋಂದುಲ್ಲರ್ ಸೊ ವೆಲ್ ಇನ್ನಿತ ಎಪಿಸೋಡ್ ಮುಗಿಪು ನಂಚಿನ ಪೊರ್ತು ನನ್ನ ಆತ ಕಾಮಿಡಿ ನನ್ನ ಆತ ತೆಲಿಕೆ ಬಂಜಿ ನಿಲ್ಕೆ ತೆಲಿಕೆ ನನ್ನ ನೆಕ್ಸ್ಟ್ ಎಪಿಸೋಡ್ ನಮ್ಮ ತೂಕ ಅಂಟಿಲ್ ದೆನ್ ದಿಸ್ ಇಸ್ ವಿಜಯ್ ಬೆನಿಸ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್ ದಿಸ್ ಇಸ್ V4 News Presents in association with Kalyan Jewellers Comedy Premier League Season 2 powered by Sun Premium Refined Oil and Aruna Masala. Bye bye. Good night.